ಇಂಚಗೂ ಅಗಲ್ದು ಪೋಯಿನ ಮಧುಕರ ಮಲ್ಲಿಯೇರನ ಉತ್ತರ ಕ್ರಿಯೆನು ಶ್ರೀಕ್ಷೇತ್ರ ಕದ್ರಿಡು ಕೇವಲ ರಡ್ಡು ಕುಟುಂಬದಕ್ಲೆನ ಒಂತ ಜನತ ಉಪಸ್ಥಿತಿರು ನಡಪಾದಿತ್ತೀರು. ಕೊರೋನಾ ಲಾಕ್ಡೌನ್ ಉಪನಿರ್ಧಾತ್ರ ಹೆಚ್ಚು ಜನ ಸೇರಾವಂತೆ ಕುಟುಂಬದ ಕೆಲವು ಸದಸ್ಯರಿನ ಉಪಸ್ಥಿತಿಟ್ಟು ಉತ್ತರ ಕ್ರಿಯೆ ನಡತಂಡಲ ಅಗಲ್ದು ಪೋಯಿನ ಬಣ್ಣಂಪಳ್ಳಿ ಕೆ ಮಧುಕರ ಮಲ್ಲಿಯೇರನ ದಿವ್ಯಾತ್ಮಗು ಸದ್ಗತಿ ತಿಕ್ಕಡು ಪಂಡದು ಶ್ರದ್ಧಾಂಜಲಿ ಅರ್ಪಿಸಾದು ಅರಣ ಪುದರಡು ರಡ್ಡು ಸಾರ ಜನಕ್ಕೆ ಅನ್ನದಾನ ಸೇವೆನು ಕುಟುಂಬದಕ್ಲು ನಡಪಾಯಿರು. ನಾಲು ಶಾಸಕರು ಸರ್ವಶ್ರೀ ಯುಟಿ ಖಾದರ್, ವೇದವ್ಯಾಸ್ ಕಾಮತ್, ಡಾಕ್ಟರ್ ಭರತ್ ಶೆಟ್ಟಿ ಬೊಕ್ಕ ಉಮನಾಥ್ ಕೋಟ್ಯಾನ್ ಮೊಗ್ಲಿನ ಸಹಕಾರಡು 4 ಕ್ಷೇತ್ರದ 500 ಜನಕ್ಕೆ ವನಸಪಟ್ನ ಸೇವೆನು ಅಟನೆ ಮಲ್ತದ. ಕರೆದು ಪೋಯಿನ ಮಧುಕರ ಮಲ್ಲಿಯರ್ನ ದಿವ್ಯಾತ್ಮಗ ಸದ್ಗತಿ ಚಿರಶಾಂತಿ ತಿಕ್ಕಡು ಪಂಡದು ಪ್ರಾರ್ಥನೆ ಮಲ್ತದು ಈ ಅನ್ನದಾನ ಸೇವೆನು ಅಟನೆ ಮಲ್ತದ ಪಂಡದು ಮಧುಕರ ಮಲ್ಲಿಯರನ ಬಾವೆ ಶ್ರೀ ಪ್ರದೀಪ್ ಆಳ್ವತಿರಿಪಾದು ಮಧುಕರ ಮಲ್ಲಿಯರನ ದಿವ್ಯಾತ್ಮಗು ಶ್ರದ್ಧಾಂಜಲಿದ ನುಡಿನಮನ ಸಂದಾಯರು. ನಮಸ್ಕಾರ. ಉದ್ಯಮಿ ಕಾವರು ಮಧುಕರ ಮಲ್ಲಿನ ಉತ್ತರ ಕ್ರಿಯೆದ ಒಂದು ಕಾರ್ಯಕ್ರಮ ಇನಿ ಜಗತ್ತಿಗೆ ಕೊರೋನಾ ಬತ್ತಿನೆಡ್ದವರ ಇನಿ ಹೂವೆ ಒಂಜಿ ಕಾರ್ಯಕ್ರಮ ಮಲ್ಪೆರ ಬಲ್ಲಿ ಬಣ್ಣದ ಕಟ್ಟು ನಿಟ್ಟಿನ ಆದೇಶ ಉಂಡು. ಅಂಚೆನೆ ಇಡೀ ನಮ್ಮ ಭಾರತ ದೇಶನೇ ನಾಕೌಟ್ ಆಗ್ತದೆ. ಅಂಚಾದ ಇದು ಖಾಲಿ ಕುಟುಂಬದಾಗಲೂ ಒಂಜಿ 10-15 ಜನ ಕೂಡ್ದು ಆರಿನ ಕಾರ್ಯಕ್ರಮವನ್ನು ಇಂಥ ಉತ್ತರ ಕ್ರಿಯೆದ ಮಲ್ತೊಂದಿಲ್ಲ ಆಂಡ ಆರಿನ ಉತ್ತರ ಕ್ರಿಯೆದ ಲೆಕ್ಕೊಡು ಒಂಜಿ 2,000 ಜನಕ್ಕೂ ಒಂಜಿ ಅನ್ನದಾನ ಮಲ್ಪೋಡು ಬಂದ್ಕೊಂಡು ಒಂಜಿ ಕುಟುಂಬದಾಗಲಿಗೆ ಒಂಜಿ ಆಸೆ ಇಚ್ಛೆ ಇರ್ತದೆ. ಅದ್ರ ಪ್ರಕಾರ ಇನಿ ಒಂಜಿ 500 ಜನತ 4 ಕ್ಷೇತ್ರಗಳು ಅವು ಯುಟಿ ಖಾದರ್, ವೇದವ್ಯಾಸ್ ಕಾಮತ್, ಅಂಚೆನೆ ಡಾಕ್ಟರ್ ಭರತ್ ಶೆಟ್ಟಿ, ಅಂಚೆನೆ ಉಮನಾಥ್ ಕೋಟ್ಯಾನ್ ಮೇಕಲ ಕ್ಷೇತ್ರಗೂ 500 ಜನಕ್ಕೂ ವನಸ್ ಇನ್ನು ಮಧ್ಯಾಹ್ನ ವನಸ್ ಎಂಕಲ್ನ ಮಧುಕರ ಮಲ್ಲಿನ ಲೆಕ್ಕೋಡು ಕುರ್ಪುಣ ಮಾಡ್ಕೊಂಡು ಒಂಜಿ ಎಂಕುಲು ನಿರ್ಧಾರ ಮಲ್ತದ. ಅಂಚೆನೆ ಇನಿ ಕುಡ್ಲದ ಗೋಕುಲ್ ಕ್ಯಾಟರರ್ಸ್ ದಕ್ಕಲು ಐಕ್ ಬೋಡಾಯನ ಅರೇಂಜ್ಮೆಂಟ್ ಮಲ್ತದೆ. 500 ಎತ್ತ 4 ಒಂಜಿ ತಂಡ ಮಲ್ತದೆ. ಇನ್ನು ಎಂಕುಲು ವನಸದ ಒಂಜಿ ಅನ್ನದಾನದ ಯೋಜನೆಯನ್ನು ಇನ್ನೇ ಮಲ್ತೊಂದಿಲ್ಲ ಕರಿದು ಹೋಯಿನಂಚಿನ ಮಲ್ಲಿನ ಆತ್ಮಗೂ ಚಿರಶಾಂತಿ ತಿಕ್ಕಡು ಪಂಡದು ಎಂಕುಲು ಕುಟುಂಬದ ಪರವಾದ ನಟದು ಎಂಗ್ಲಿಗೆ ಸಹಕಾರ ಮಲ್ತನ 4 ಕ್ಷೇತ್ರದ MLA ನಗ್ಲಿಗೆಲ್ಲ ಎಂಕುಲು ಕೃತಜ್ಞಾಪೂರ್ವಕವಾದ ಕುಟುಂಬಿಕರ ಪರವಾದ ಅಭಿನಂದನೆ ಸಲ್ಲಿಸಬಹುದು. ದಿವಂಗತ ಮಧುಕರ ಮಲ್ಲಿಯರನ ಮಗೆ ಮೋಹಿತ್ ಮಲ್ಲಿ, ಮೆಗ್ಗಿ, ಹರೀಶ್ ಮಲ್ಲಿ, ಮರ್ಮಯೆ, ಪವನ್ ಮಲ್ಲಿ, ಸನ್ವಿತ್ ಮಲ್ಲಿ, ಬಾವೆ ಪ್ರವೀಣ್ ಆಳ್ವ, ಗೋಕುಲ್ ಕದ್ರಿ, ಮೋಹನ್ ಕೊಪ್ಪಳ, ಬಾಲಕೃಷ್ಣ ಕದ್ರಿ ಈ ಪೊರ್ತು ಒಟ್ಟುಗೆ ಇದ್ದಾರೆ.